ಫ್ರೆಂಡ್ಸ್ ನಮ್ಮ ಕೋಸ್ಟಲ್ ವುಡ್ ಸುನೀಲ್ ಶೆಟ್ಟಿ ಮಾಸ್ ಎಂಟ್ರಿ ಅಪ್ಪ ಯಾನ್ ಎಕ್ಸ್ಪೆಕ್ಟ್ ಮಲ್ತಿದ್ದಿ ನಿಕ್ಲೆ ಎಕ್ಸ್ಪೆಕ್ಟ್ ಮಲ್ತಿದ್ದಾರ ಇಂಚ ಮತ್ತೆ ಎಂಟ್ರಿ ಆಗೊಂಡು ಬಂದು ಅದಕ್ಕೆ ಮಾತ ಕಾರಣ ರೂಪೇಶ್ ಶೆಟ್ಟಿ ಯಾರಿಗೊಂಜಿ ಬಿಗ್ ಸೆಲ್ಯೂಟ್ ಪನ್ನೋಡೆ ನಾವು ಮಾತ ವೆಯ್ಟ್ ಮಲ್ತುಲ್ಲ ನಮ್ಮ ಜೈ ತುಳು ಫಿಲ್ಮು ನಮ್ಮ ತುಳು ಇಂಡಸ್ಟ್ರಿನ ಬೇತೆ ಲೆವೆಲ್ ಕೊಂಡೊಪ್ಪಿನ ಪನ್ಪಿನ ವಿಶ್ವಾಸ ಇಂಚ ಬೈದಿಂದ ಬಣ್ಣಾಗ ಇಂಚಿನ ಸ್ಟಾರ್ ಹೀರೋನಕ್ಲು ಮಾತ ತುಳು ಇಂಡಸ್ಟ್ರಿಗೆ ಬರೋದುಳ್ಳೆ ಇರತ್ತ ಅಂಚಾದ ಪಕ್ಕ ಇಂದು ಹಿಟ್ ಆಪುಂಡೆ ನಮ್ಮ ವೆಯ್ಟ್ ಮಲ್ತೊಂದುಲ್ಲ ಇಂದು ಯಾಪ ರಿಲೀಸ್ ಆಪುಂಡು ಬಂದು ಇದು ಶೂಟಿಂಗ್ ಮತ್ತು ಆವೊಂದುಂಡಂತ ಎಲ್ಲ ವೆಯ್ಟ್ ಮಲ್ಪುಂಡು ಇದು ರಿಲೀಸ್ ಆವಡು ನಾವು ರಿಲೀಸ್ ಆಯ್ಬೇಕು ಐತ ಬಗ್ಗೆ ಜಾಸ್ತಿ ಪಾತ್ರ ಐತೆ ಜಾಸ್ತಿ ಪಾತ್ರ ಹೋಗ್ಪಚ್ಚಿ ನಿಕ್ಲೆಂಗ್ಲ ಕ್ಯೂರಿಯಾಸಿಟಿ ಉಂಡತ ಎಂಕ್ಲ ಉಂಡು ಆ ಕ್ಯೂರಿಯಾಸಿಟಿ ಅಂಚನೆ ಇಕ್ಪಾಡು ರಿಲೀಸ್ ಆಯ್ಬೇಕು ಎಂಚನೆ ಬೇತವರ ಪಾತ್ರಗ ನಿಕ್ಲು ಆಯ್ತನೇಟ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ತಿಂಡ ಇಂತೆಲ್ಲ ಮಲ್ಪೆ ದಾಬಣ್ಣಗ ಬೊಕ್ಕ ಚರ್ಚೆ ಮಲ್ಪೇರ ಉಂಡತ ಅದಕ್ಕೋಸ್ಕರ ಈ ಸಬ್ಸ್ಕ್ರೈಬ್ ಅಗತ್ಯ ಉಂಡು ಬೊಕ್ಕ ಲೈಕ್ಲ ಕಮೆಂಟ್ಲ ಮಲ್ಪೇರ ಮಲ್ಪಡ್ಚಾವ ಆಂಡ ಮಸ್ತೆಲ್ಲ ಪಣೊಂದುಳ್ಳ ದಾಬಣ್ಣಗ ಮಾತ ಒಟ್ಟಿಗೆ ಮಂಟ್ರ ಆಪುಚ್ಚ ಅಂತ ನಿಕ್ಲೆಗ ಅರ್ಥವು ಪ್ರೊಡ್ಯೂಸರ್ ಎಲ್ಲ ಆಡಿ ಆ ತುಳು ಪಿಕ್ಚರ್ ಮಲ್ಪೆ ಒಂಜಿ ನಮ್ಮ ಮಾತ ತುಳುನಾಡ್ದ ಒಂಜಿ ಪ್ರಾಮಿಸ್ ಗೆಟ್ಕೊಂಡು ಮಾತೆರ್ಲ ಅವು ಪಿಕ್ಚರ್ ವರಾಂಡಲ ತೂಪು ನಮಸ್ಕಾರ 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 ಮಾತೆರೆಗ್ಲ ನಮಸ್ಕಾರ ದಾಯ್ ಮಾತೆರ್ಲ ಪನೊಂದುಲ್ಲೆ ಬರ್ಪುಜಿ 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 ಬರೊಂದುಲ್ಲ ನಾನು ಬರೊಂದುಲ್ಲ ಮಸ್ತ್ ಸಮಯದಿಂಚಿ ಅಂಕ್ ಒಂಜಿ ತುಳು ಪಿಕ್ಚರ್ ಮಲ್ಪೋಡೆಂದು ನಮ್ಮ ತುಳುನಾಡ್ದ ಜನಕ್ಲೆಗ್ ಆತ್ರ ಎನ್ನ ತುಳುನಾಡಿಗೆ ಆತ್ರ ಎಂಕೊಂಜಿ ತುಳು ಪಿಕ್ಚರ್ ಮಲ್ಪೋಡೆಂದು ಮಸ್ತ್ ಮನಸ್ಸೆತ್ತದು ಸೊ ಫೈನಲಿ ದ ಮೂಮೆಂಟ್ ಇಸ್ ಹಿಯರ್